ಒಂಜಿ ಕುಂದುಕೊರತೆ ತೊಂದರೆಗಳು ಓವುಲ ಬತ್ತು ನಾವು ಇಜ್ಜೈತೆ ಉದಾಹರಣೆ ಚಪ್ಪರ ಬಡ್ಪು ಮರ ಗಡಪು ಪ್ರತಿಯೊಂಜಿ ಬೇತೆ ಬೇತೆ ರೀತಿ ನಮ್ಗೆ ಸೇವೆ ಮಲ್ತೊದ್ದಿತ್ತಂಡ್ಲ ಅವೇ ದೈವ ಬಲ ಅಂತ ಎಂಕಲ ಒಂಜಿ ನಂಬಿಕೆ. 33 ವರ್ಷದ నుంచి ಈ ಜಾಗೇಡು ನೇಮೋತ್ಸವ ಸಾಂಗವಾದ ನಡತೊಂದುಂಡು. ಮಾತ ಊರದ ಜನಕುಲ್ನ ಸಹಕಾರೋಡು ಅವೇ ಲೆಕ್ಕ ಈ ಹರಾರ್ಯಾನಂಚಿನ ಕಾಲೋಡು ಈ ದೈವಸ್ಥಾನ ಸಾಮಾನ್ಯ ನಮ್ಮ ಇಡೀ ಶಿಶಿಲ ಸೀಮೆಗೆ ಸಂಬಂಧಪಟ್ಟದು ಉಂಡು ಪನ್ಪುನ ಒಂಜಿ ನಂಬಿಕೆ ಇತ್ತಂಡು. ಕೆಲವು ಮೂಲ ಅಂತ ಅನಾಹುತೋಲ ಆತ ದುಂಬು ಎಂಕಲ್ನ ಕ್ಷೇತ್ರ ಸರಿಯಾವಂದೆ ಪುನಗ ಕೆಲವು ಒಂಜಿ ಮುಗೆರ ಮಂಜೂರ್ಲಿ ದುಂಬು ಒರಿದಿತ್ತಂಡು ಅಪ್ಪಾಗ ಐನ ಐಕು ದುಂಬು ಒಂಜಿ ಕೆಲವು ಜನ ತಕ ಇಟ್ಟು ಗರ್ನಾಲ್ ಬುಡವನ ಎಂಚೆಂಜಿನ ಪೂರ ಆತಂಡು ಐಕೆ ಪೂರ ಎಂಕ್ಲ ಈ ಕ್ಷೇತ್ರದ ದೆಯ್ಯೋಲೆನ್ ಪೂರ ಜೀರ್ಣೋದ್ಧಾರ ಮಲ್ತನೆ ಹಿಡ್ದೋಕ ಈ ಮುಲ್ಪ ಒವ್ವೇ ಒಂಜಿ ಅವಘಡ ಇದ್ದಂದ ಈ ಕ್ಷೇತ್ರ ಬಾರಿ ಪೊರ್ಲುಡು ಬೆಲಗೊಂದು ಉಂಡು. ಶಕ್ತಿರ್ದು ಮಲ್ಲ ಶಕ್ತಿ ಓಕೆ ಅಂಡ ಅವು ದೈವ ಶಕ್ತಿ ಪಂಪುನಂಚಿನ ಹಿಂದುಲು ನಮ ಸೊ ಅಂಚಾದ ನಮ್ಮ ಈ ಬೆಳ್ತಂಗಡಿ ತಾಲೂಕು ನಾನಾ ಜಾಗಡು ಈ ಶಕ್ತಿಲು ಮೆರೆಯೊಂದುಲ್ಲ ಜನಕ್ಲೆಗ್ ಒಂಜಿ ಸಮೃದ್ಧಿನಿ ಕೊರೊಂದುಲ್ಲ ಅಂಚನೆ ಇತನ ಯಾನಪುನ ಜಾಗ ಹತ್ತೆಡ್ಕ ಗ್ರಾಮದ ಅರಸಿನ ಮಕ್ಕಿಯ ಕಾಪು ಉಪ್ಪರರ್ಕದ ದೈವ ಸಾನ್ನಿಧ್ಯ ಮುಲ್ಪ ಮಸ್ತು ದೈವಲುಲ್ಲ. ಸೊ ಈ ದೈವದ ಕಾರಣಕ್ಕೆದಾದ ಮುಲ್ಪದ ಒಂಜಿ ಅನುಭವದಾದ ಮುಲ್ಪದ ಒಂಜಿ ಐತಿಹ್ಯದಾದ ನಮ್ಮ ಕೇನ್ಗ. ಸೊ ಇತ್ತ ನಮ್ಮ ಒಟ್ಟಿಗೆ ಮುಲ್ಪದ ಆಡಳಿತ ಮಂಡಳಿದ ಅಧ್ಯಕ್ಷರ ಎಣಿಸಿದ ಧರ್ಣಪ್ಪ ಗೌಡ ಅವರ ಪಾತ್ರಗ ಸರ್ ಎಂಕ್ಲೆದ ಮುಲ್ಪ ಗೊತ್ತಾಯ್ಲೆಕ್ಕನೆ ಮಸ್ತ್ ಒಂಜಿ ಐತಿಹ್ಯ ಉಂಡು ಮಸ್ತ್ ಒಂಜಿ ಕಾರಣಿಕ ಉಂಡು. ಸೊ ಮುಲ್ಪದ ಒಂಜಿ ಏನ ಅನುಭವ ಅದು ಪಡು ಮುಲ್ಪದ ಗೊತ್ತಿತ್ತಿನ ಐತಿಹ್ಯದಾದ ಪಂಡದು ಸುಮಾರು 89ನೇ ಇಸ್ವಿಟ್ ಮುಳು ದೈವಸ್ಥಾನ ಎಂಕಲು ದುಂಬುಲ ಇತ್ತುಂಡು. ಎಂಕಲ ಶಾಲೆ ಬಂದಾಗ ಪ್ರಾರ್ಥನೆಗೆ ಪರ ಬರುವಂತಿತ್ತ 89ನೇ ಇಸ್ವಿಟ್ ಮುಳೊಂಜಿ ಅಷ್ಟಮಂಗ ಪ್ರಶ್ನೆ ದಿಂಡು ಅವೇ ಶಂಕರನಾರಾಯಣ ಭಟ್ರು ಒಟ್ಟಿಗೆ ಸೇರಿದೆ ಅಪಘಾತಂಚಿಲ್ಲ ಸಕ್ರಿಯವಾದ ಭಾಗವಹಿಸುಳ್ಳೆ ಇನ್ನಿದಾಯ್ತಾ ಉಂಟಾ ಹೆಂಗೆ ಖುಷಿ ಅಂಟ್ಲಂಜಿದ್ದ ಇನ್ನಿದಾಯ್ತಾ ಉಂಟು ಆಡ್ತೀನಿ ಬಿಟ್ಟ ಆರೋಗ್ಯ ರೀತಿ ನಮಗಂಕ್ಲ ಸೇವೆ ಮಲ್ತಂತುಳ್ಳು ಇನ್ನು ಕಾರಣಿಕಲ ಅಂಚನೆ ದಿನೋಡ್ದಿನ ಹೆಚ್ಚನೆ ಅವಂತ ತಂದೆ ಕಮ್ಮಿ ಉಲಜಿ ಬೊಕ್ಕ ನರಮಾನ್ಯಾಗ ಒವ್ವೇ ಒಂಜಿ ಕುಂದುಕೊರತೆ ತೊಂದರೆಗಳು ಓವುಲ ಬತ್ತು ನಾವು ಇಜ್ಜೈತೆ ಉದಾಹರಣೆ ಚಪ್ಪರ ಬಡ್ಪು ಮರ ಗಡಪು ಪ್ರತಿಯೊಂಜಿ ಬೇತೆ ಬೇತೆ ರೀತಿ ನಮ್ಗೆ ಸೇವೆ ಮಲ್ತೊದ್ದಿತ್ತಂಡ್ಲ ಅವೇ ದೈವ ಬಲ ಅಂತ ಎಂಕಲ ಒಂಜಿ ನಂಬಿಕೆ. ಅಂಚನೆ ಇತ್ತೆ ಸದ್ಯದ ಮಟ್ಟಿಗೆ ನಾನು ಅಧ್ಯಕ್ಷ ಸ್ಥಾನ ಮಲ್ತಿದ್ದೀರು ಅವಂಟ ಊರು ತಕ್ಕಳ ಸಹಕಾರ ಮಸ್ತ್ ಇತ್ತು ಹಿಡ್ದಾತು ಅಧ್ಯಕ್ಷೆ ಇದ್ದಂಡ ಅಧ್ಯಕ್ಷ ಅದೆಲ್ಲ ಪಣರ ಆಪಚಿ ಅಂಚಾತ ಪರ್ಲು ಅಂದು ಅಂಚಾತ ಬೇತೆ ಬೇತೆ ರೀತಿ ಸೇವೆ ಮತ್ತು ಅವಂತುಂಡು ಆ ಸೇವೆಗೆ ಜನಬಲ ಉಂಡು ಜನ ಬೆಂಬಲ ಉಂಡು ಧನಬಲ ಉಂಡು ಪ್ರತಿಯೊಂಜಿಲ್ಲ ಸೇರುವಂತುಂಡು ಅಂಚ ನಡ್ತದು ದುಮ್ಮುಗ್ಲ ಆರೋಗ್ಯ ರೀತಿ ಮಾತಾ ಊರನ್ನು ಎಡ್ಡ ಮಲ್ತದು ಮಾತಾ ಒಂಜಿ ದೈವಳ್ಳ ನಂಬಿ ಬಿಡ್ಲಿಕ್ಕ ಮಾತಾ ಜನಕ್ಕಳಿಗೆ ಒಂಜಿ ಆರೋಗ್ಯ ಕೊರತು ಕಾಪಾಡೋಣ ಅಂತ ದೈವಟ್ಟು ಪ್ರಾರ್ಥನೆ ಆತಿ. ಮತ್ತೆ ಈ ಕಾರ್ಯದರ್ಶಿ ಗಂಗಾಧರ್ ಉಳಿಯಾಡ ಪಾತ್ರಗ ಸೊ ಇತ್ತಾರು ಮುಲ್ಪದ ಕೆಲವೊಂದು ಕಥೆಯನ್ನು ಪಂಡೇರು ಮುಲ್ಪದ ಐತಿಹ್ಯ ಪಂಡೇರು ಏನು ಪ್ರಗ ಮುಲ್ಪ ಆಯ್ನ ಅನುಭವ ಪನೋಡಂಡ ಆ ಒಂಜಿ ಶಕ್ತಿ ಪಂಡ ಒಂಜಿ ಅನುಭವ ಆದೇ ಅದು ಪುಂಡು. ಸೊ ಈರಿಗೈನ ಅನುಭವ ಅದ ಇತ್ತನ ಪನ್ನೆ ಅಂತ ಸ್ವಾಮಿ ಕಾಪು ಪಾಡ್ಕದ ಮಾತಾ ದೈವಲೇನು ಪ್ರಾರ್ಥನೆ ಅಂತಂದು ಸುಮಾರು ಇತ್ತೆ ಅಧ್ಯಕ್ಷರ ಪಣ್ಣ ಪ್ರಕಾರ ಸಾಮಾನ್ಯ ಒಂಜಿ 35 ವರ್ಷ ದುಂಬು ಪೂರ ಹರಾರಿ ಆದಿತ್ತು ನಂಚಿನ ಒಂಜಿ ದೈವಸ್ಥಾನ ಅಂದು ಈ ದೈವಸ್ಥಾನವನ್ನು ಆ ಪೊರ್ತುಗು ಮೂಲೆ ಪಕ್ಕಡು ಒಂಜಿ ಶಂಕರನಾರಾಯಣ ಭಟ್ರು ಪಂಡದು ಇತ್ತೇರು ಆರ್ನ ಒಂಜಿ ಕಾಲೋಡು ಈ ದೈವಸ್ಥಾನದ ಪಕ್ಕಡೆ ಎತ್ತು ನೆಡ್ದಾರ ಅರೆ ಕೆಲವೊಂಜಿ ತೊಂದರೆಲು ಮಾತ ಬತ್ತು ನೆಡ್ದಾರ ಅಂಚನೆ ಊರ್ದಾಕ್ಲಿಲ್ಲ ಕೆಲವು ತೊಂದರೆಲು ಮಾತ ಇತ್ತು ನೆಡ್ದಾರ ಐ ನೆತ್ತ ಬಗ್ಗೆ ಒಂಜಿ ಪ್ರಶ್ನಾ ಚಿಂತನೆ ಮನ್ಪೊಂದು ಪಂಡದು ಸಂಕಲ್ಪ ಅಂತದು ನಮ್ಮ ಪ್ರಸಿದ್ಧ ಜ್ಯೋತಿಷಿರಾಯನಂಚಿನ ಕಾಪು ಸೀತಾರಾಮ ಕೆದಿಲಾಯರ್ನ ಮುಖಾಂತರ ಮೂಲೊಂಜಿ 7 ದಿನದ ಅಷ್ಟಮಂಗಲ ಪ್ರಶ್ನೆ 1986 ಇಸ್ವಿಡು ನಡಪಯರು
ಆ ಪ್ರಶ್ನೆಡು ತೋಜಿದ ಬತ್ತ ಲೆಕ್ಕ ಈ ಕಾಪುಂದು ಪನ್ಪುನ ಜಾಗೇಡು ಪಂಡ ಅರಣ್ಯ ಇಲಾಖೆ ರೆಕಾರ್ಡೆಡೆ ಉಂಡು. ಕಾಪುಂದು ಪನ್ಪುನ ಜಾಗೇಡು ಒಂಜಿ ದೈವಸ್ಥಾನ ಉಂಡು. ಒಂದು ಆ ದೈವಸ್ಥಾನನುಲ ಅವೇ ಲೆಕ್ಕನೆ ತೀರ್ಥಡು ಉಪ್ಪರಡ್ಕ ಪನ್ಪುನ ಜಾಗೇಡು ಇತ್ತನ ಅಂಚಿನ ದೈವಸ್ಥಾನಲ ಜೀರ್ಣೋದ್ಧಾರ ಪನ್ಪುನ ಒಂದು ಪಂಡದು ಅಕ್ಲ ನಿರ್ಧಾರ ಮಾಡ್ತೇರು. ಆ ಪ್ರಕಾರ 1990 ಸೊನ್ಪಣೆ ಇಸ್ಪೀಡು ನೆತ್ತ ಈ ವಿಚಾರಗೂ ಚಾರಣೆಯನ್ನು ಕೊರಿಯರು. ಮೂಲು ಈ ಕಾಪುಂದು ಪನ್ಪುನ ಜಾಗೇಡು ಬ್ರಹ್ಮೇರು ಕುಮಾರೆ ಬೊಕ ಪಾಲೇಶರಾಯ ಪಾಲೆದುಳ್ಳಾಲ್ತಿ ಬೊಲ್ಲಾಯಿ ದೈವ ಅಂಚನೆ ಮುಗೇರ ಪಂಜುರ್ಲಿ ದೈವ ಅಂದ್ ಪನ್ಪುನ ದೈವಲ್ಲ. ಅಂಚನೆ ಉಪ್ಪರಡ್ಕ ಅಂದ್ ಪನ್ಪುನ ಜಾಗೇಡು ಕೊಡುಮಣ್ತಾಯಿ ರುದ್ರಚಾಮುಂಡಿ ಶೀರಾಡಿ ಬ್ರಹ್ಮೇರು ಬಸ್ತಿನಾಯ್ಕೆ ಬೊಕ ಕಲ್ಲೊಟ್ಟಿ ಪಂಜುರ್ಲಿ ಬೊಕ ಗುಳಿಗೆ ಬೊಕ ಪಂಜುರ್ಲಿ ಬೊಕ ಒಂಜಿ ಕಲ್ಕುಡ ಕಲ್ಲೊಟ್ಟಿ ಪನ್ಪುನ ಸಾನ್ನಿಧ್ಯ ಅಂಚ ಆ ಜಾಗೆಡು ಉಂಡು. ಈ ಜಾಗೆಗೆ ಸಂಬಂಧಪಟ್ಟದು ಸುಮಾರು ಮುಲ್ಪಾಡ್ದೊಂಜಿ 2 ಮೈಲು ದೂರೋಡು ಇಪ್ಪುನಂಚಿನ ಪೊಸ್ತೋಟೋಡು ಕೊಡಮಣ್ತಾಯನ ದೈವದ ಭಂಡಾರಲ. ಅಂಚನೆ ಮುಲ್ಪಾಡ್ದು 1 ಕಿಲೋಮೀಟರ್ ದುಂಬುದು ಒಂಜಿ ಕಾನನ ಪಂಡ ಒಂಜಿ ಕಾಡದ ಜಾಗೇಡು ರುದ್ರಚಾಮುಂಡಿ ದೈವದ ಭಂಡಾರ. ಅವೇಲೆಕ್ಕನೆ ನಮ್ಮ ಪಕ್ಕಡೆ ಇಪ್ಪುನಂಚಿನ ಗುತ್ತೂಂದು ಪನ್ಪುನ ಜಾಗೇಡು ಶೀರಾಡಿ ದೈವದ ಭಂಡಾರಲ ಉಂಡು. ಅಲ್ಪ ಅಲ್ಪ ಐಕ ಆಪುನಂಚಿನ ಸ್ಥಾನಮಾನವನ್ನು ಮಾತ ಮಲ್ಪೋಡು ಪಂಡು ತೆರಿದು ಬತ್ತುಂಡು. ಆ ಪ್ರಕಾರ ಅಲ್ಪ ಅಲ್ಪ ಪೊಸ್ತೋಟೋಡು ಕೊಡಮಣ್ತಾಯ ದೈವದ ಭಂಡಾರದ ಒಂಜಿ ಸ್ಥಾನ ಇತ್ತುಂಡು. ಅವೆಲೆಕ್ಕನೆ ಗುತ್ತುಡು ಅವು ಪೂರ ರಾಜೆ ಆದಿತ್ತನ ಇಲ್ಲ ಜೀರ್ಣೋದ್ಧಾರ ಮಾಡ್ತದೆ ಅಲ್ಪ ದೈವದ ಸಾನ್ನಿಧ್ಯವನ್ನು ಮಲ್ತದು. ಅಂಚನೆ ಮೆದಿನಾಂದ್ ಪನ್ಪುನ ಜಾಗೇಡು ರುದ್ರಚಾಮುಂಡಿ ದೈವದ ಸ್ಥಾನವುಳ್ಳ ಸ್ಥಾಪನೆ ಮಾಡ್ತದೆ. ಅಲ್ಪಾಡ್ದು ಈ ಮೂಜಿ ಜಾಗೇಡ್ದಲ್ಲ ಉಪ್ಪರಡ್ಕಂದ್ ಪನ್ಪುನ ಜಾಗೆಗೆ ಭಂಡಾರ ಅನ್ಕೊಂಡು ಹತ್ತದು. ಉಪ್ಪರಡ್ಕಂದ್ ಪನ್ಪುನ ಜಾಗೇಡು ಅವು ನಲಿಕೆದ ಜಾಗೆ ಆ ಜಾಗೇಡು ನೇಮೋತ್ಸವ ನಡಪುನ. ಅಂಚ ಅಲ್ಪ 2 ದಿನದ ನೇಮೋತ್ಸವ ಸುರುತ ಅದು ಕಾಪುಡು 1 ದಿನದ ನೇಮೋತ್ಸವ ನಡಪುನ ಒಂದು ನಿರ್ಣಯ ಮಾಡ್ತದೆ. ಆ ಪ್ರಕಾರ ಸುಮಾರು 33 ವರ್ಷದಿಂಚಿ ಈ ಜಾಗೇಡು ನೇಮೋತ್ಸವ ಸಾಂಗವಾದ ನಡತೊಂದುಂಡು. ಮಾತ ಊರ್ದ ಜನಕುಲ್ನ ಸಹಕಾರೋಡು ಅವೇ ಲೆಕ್ಕ ಈ ಹರಾರಿಯಾನಂಚಿನ ಕಾಲೋಡು ಈ ದೈವಸ್ಥಾನ ಸಾಮಾನ್ಯ ನಮ್ಮ ಇಡೀ ಶಿಶಿಲ ಸೀಮೆಗೆ ಸಂಬಂಧಪಟ್ಟದು ಉಂಡು ಪನ್ಪುನ ಒಂಜಿ ನಂಬಿಕೆ ಇತ್ತಂಡು. ಇತ್ತೆ ಗ್ರಾಮ ದೈವಸ್ಥಾನ ಅಂದ್ ಪನ್ಪುನ ನೆಲೆಟ್ಟು ಇನಿ ಇತ್ತ ಆರಾಧನೆ ಮಾಡ್ತೊಂದು ಬತ್ತೊಂದುಲ್ಲ. ಮುಲ್ಪ ಈ ಶಕ್ತಿ ಉಂಡು ಅಂಪುನ ಕರಿಕ್ಲಿದ ಅದರ ಒಂಜಿ ಓಣ ಘಟನೆ ಆತಂದಾಂಡ ಘಟನೆಯನ್ನು ಪಂಡ ಮಸ್ತ್ ಜನಕ್ಲೆಗ್ ಈ ಮಾಂಗಲ್ಯ ಭಾಗ್ಯ ಇಜ್ಜಾಂದನಂಚಿ ನಾವು ಅಂಚನೆ ಕೆಲವು ಜನಕ್ಲೆಗ್ ಜೋಕುಲಾವಂದಂಚಿನ ವಿಚಾರಗಳು ಮಾತ ಇತ್ತಂಡು. ಐಕಿ ಕಾಪುಡು ಉಲಾಲ್ತಿಗೆ ಒಂಜಿ ಸೀರೆನ ಆತನ ಮುಂಕುತ್ಯ ಇಜ್ಜಿನ ಜೋಕುಲಿಜ್ಜಾದನೆಕ್ ತೊಟ್ಟಿಲು ಇಂಚಿನ ಸೇವೆಯನ್ನು ಮಾತ ನೆನೆತನಾಡೆ ಐಕ್ ಮಸ್ತ್ ಜನಕ್ಲೆಗ್ ಐತ ಬಗ್ಗೆ ಐತ ಪ್ರತಿಫಲ ತೆರಿದು ಬರ್ತದೆ. ಜೋಕುಲಿಜ್ಜಾದನಕ್ಲೆ ಜೋಕುಲಾಯನಂಚಿನ ನಿದರ್ಶನ ಉಂಡು. ಅಂಚನೆ ಮದುವೆ ಆವಂದನಂಚಿನ ಪೊನ್ ಜೋಕ್ಲೆಗ್ ಮದುವೆ ಆಯ್ನಂಚಿನ ನಿದರ್ಶನ ಮಸ್ತ್ ಉಂಡು. ಅಂಚ ಅದು ಇತ್ತೆ ಕೆಲವು ವರ್ಷದಿಂಚಿ ಮಸ್ತ್ ಈ ಸಾನ್ನಿಧ್ಯೋಗು ಪರಕೇಲು ಮಾತ ಬತ್ತೊಂದುಂಡು. ಅವೇ ಲೆಕ್ಕನೆ ಈ ಸಾನ್ನಿಧ್ಯೋಗು ಸಂಬಂಧಪಟ್ಟದು ಮೂಲೆ ತೀರ್ಥೊಂಜಿ ದೈವಲು ಮೀಪುನಂಚಿನ ಒಂಜಿ ಕೆರೆ ಅಂದು ಪಂಡದು ಉಂಡು. ಆ ಕೆರೆಟ್ ಏರಾದುಂಬು ಇಂಚನೆ ಪೋದು ಮೀನು ಅಕ್ಲೆಗ್ ಭಾರಿ ತೊಂದರೆ ಅದು ಅಕ್ಲೆ ಸೂಪಾತದು ಮರಣ ಆಯ್ನಂಚಿನ ನಿದರ್ಶನ ಮಾತ ಉಂಡು. ಅಂಚ ಈ ಸಾನ್ನಿಧ್ಯೋಡು ಮಸ್ತ್ ಜನಕ್ಲೆಗ್ ಬತ್ತ ನಂಬುನಕ್ಲೆಗ್ ಹಿಂಬಾಯ್ನಂಚಿನ ಉಂಡು. ಮುಪ್ಪತ್ತೈದು ವರ್ಷ ಆಂಡ್ ಐಕ್ ದುಂಬು ಇತ್ತುಂಡು ಗೊತ್ತಿತ್ತುಂಡು ಆಂಡಲ್ಲ ದಾನ ಒಂಜಿ ಕಾರಣಾಂತರ ಐಕ್ ಸೇವೆ ಆಪುಣವು ಮಂತವರ ಚೂರು ಕಮ್ಮಿ ಆದಿತ್ತುಂಡು. ಐಕ್ ದುಂಬುಗೆ ಒಂಜಿ 75 ವರ್ಷ ದುಂಬು ಮುಲ್ಪ ನೇಮ ಆಯ್ನವು ಪೂರ ಗೊತ್ತಿತ್ತುಂಡು. ಐದರ್ಥ ಬುಕ್ಕ ದಾನ ಒಂಜಿ ಕಾರಣಾಂತರ ನಿಂತಿರತಾರ ಎಂಕ್ಲೆದ ಅಪ್ಪಾಜಿ ಬತ್ತದು ಮುಲ್ಪ ಪರ್ಬಾದಿಗ್ ಸೇವೆ ಕೊರೊಂದು ತಂಬಿಲ ಸೇವೆ ಕೊರೋದು ಐಕ್ ಕೈ ಮುಗಿಯೊಂದು ಪೋಪುನವು ಎಂಕ್ಲೆ ಗೊತ್ತುಂಡು. ಐದರ್ಥ ಬುಕ್ಕ ಅಷ್ಟಮಂಗಲೊಟ್ಟು ಪೂರ ಚಿಂತನೆ ಮಲ್ಪನಾಗ ಮುಲ್ಪ ಅವರಿ ಭಟ್ರಿತ್ತರು ಶಂಕರನಾರಾಯಣ ಭಟ್ರು ಅಂದು ಆರ್ದ ಉಸ್ತುವಾರಿಡು ಮಾಂತರೆಲ್ಲ ಒಟ್ಟು ಮಲ್ತದು ಆರು ಒಂಜಿ ಅಷ್ಟಮಂಗಲ ದೀಪಾಯರು
ಈ ಜನಕ್ಕುಳೆಗ್ಲ ಮಾತದಾನ್ನೋ ಒಂಜಿ ಎಡ್ಡಾಪನ ಯೋಗನ ಅಂದೋ ಮಾತೆಲ್ಲ ಸೇರೊಂಡೇರು ಅಂದರ್ತ ಬೊಕ ಜೀರ್ಣೋದ್ಧಾರ ಮಾಡ್ತಾರೆ ಅಂದರ್ತ ಬೊಕ ನಮ ಪುಗಾರನಾತ್ ಮಾತ ಉರುಟು ನಡಪಿಲಕ್ಕೊನ ನಮ ಉರುಟು ನಡಪುಂಡು ಈತೆ ಸಾನ್ನಿಧ್ಯ ಒಟ್ಟು ವರ್ಷ ಅಭಿವೃದ್ಧಿ ಆವೊಂದುಂಡು ಬೊಕ ದಾಲ ಎಂಕ್ಲೆಗ್ ಒಂಜಿ ಮಲ್ಲ ಒಂಜಿ ಸಮಸ್ಯೆ ಬತ್ತಿಜಿ ನಂಗೆ ದೇವರು ಬೋಡಾಯ್ನಾತ್ ಖರ್ಚಿಗೆ ಬೋಡಾಯ್ನ ದುಡ್ಡು ಓದಾಗ ಹಸದು ಕೊರ್ಪೇರು ಅಂದರ್ತಾರ ಮಾತೆರ್ನಾಲ ಒಂಜಿ ಸಹಕಾರ ಆ ಶಕ್ತಿಲಿರ್ತಾರ ಇನಿ ಉಟ್ಟ ನಡತ್ತೊಂದು ಬತ್ತುಂಡು ಅಂಚನೆ ಈ ವರ್ಷ ದಿನೊತ್ತ ಇತ್ತೆ ಎಲ್ಲೆತ್ತ ದಿನೊಟ್ಟು ನಮ್ಮ ತೀರ್ಮಾನ ಮಲ್ತಿನ ಪ್ರಕಾರ ಎಲ್ಲೆತ್ತ ದಿನೊಟ್ಟು ಕಾಪು ಪಣ್ಪುನ ಒಂಜಿ ಮುಲ್ಪ ಉಪ್ಪರಡ್ಕ ಪಣ್ಪುನ ತಿರ್ತು ಈ ಸುಬ್ರಹ್ಮಣ್ಯ ಒಟ್ಟು ಆಡಿ ಸುಬ್ರಹ್ಮಣ್ಯ ಅಲ್ಲ ಮಲ್ಲ ಸುಬ್ರಹ್ಮಣ್ಯ ಅಂತ ಪಂಡ ಲೆಕ್ಕಲ ಇಪ್ಪು ಅವು ಅಂತ ಓದ್ತಿ ಅಂತೂ ಇಂದು ಮೂಲ ಜೈನರದ ಭೂಮಿ ಆ ಜೈನರದ ಭೂಮಿ ಇರ್ತದೆ ನಂಗೆ ಹಿಂದುಳಿಗೆ ತೆಕ್ಕನಾಗ ಅವು ನಮನ ದೈವಳತ್ತು ಜಾಗೃತ ದೈವಳು ಇತ್ತೆ ಇಲ್ಲಲ್ಲ ದೈವಳು ಅಂಡ್ಲ ಎಂಕ್ಲೆಗೆ ದೈವಳು ಕುಟುಂಬಡು ನಿಜವಾತ ಇದ್ದಿ ಆಂಡಲ್ಲ ನಮನ ಜಾಗೃತಿನ ದೈವಳಿಗೆ ನಮ್ಮ ಆರಾಧನೆ ಮಲ್ಪೊಡು ಪಣ್ಪುನ ಒಂಜಿ ಇಂದು ನಿಕ್ಲನ ಕೆಲವು ತಕ್ಲನ ಇಂದಟ್ಟು ಎಂಕ್ಲೆದ ಕುಟುಂಬದ ದೈವ ಅಪ್ಪೆ ಪಾಲ್ತಾವು ಮಕ್ಕಳ ಕಟ್ಟು ತಾವು ಅವು ನಿಕ್ಲನ ದೈವಳು ಎಂಕ್ಲೆಗೆ ಅಂಚಿನ ದೈವಳು ಇದ್ದಿಗೆ ಆಂಡಲ ನಂಕ್ ಜಾಗೃತಿನ ಇರ್ತಾರ ಆ ಜಾಗೃತಿನ ದೈವಳಿಂದ ನಮ್ಮ ಆರಾಧನೆ ಮಲ್ಪೋಡು ಎಂಕ್ಲೆಲ್ಲ ಮಲ್ಪು ಇತ್ತೆ ಇಲ್ಲ ಅಲ್ಲ ಎಂಕ್ಲ ಒಂಜಿ ಮಲ್ಲ ಒಂಜಿ ಹತ್ತದ ಆಂಡಲ ಹೆರಿ ಲೆಕ್ಕ ಆ ನಾಗಬೀರ್ ಮೇರಿ ಉಳ್ಳೇರಿ ಇಲ್ಲಾಳು ಅವೇ ಪ್ರಕಾರ ಕಲ್ಲೊಟ್ಟಿ ಉಂಡು ಪಂಜುರ್ಲುಂಡಿ ಅವು ಪೂರ ಎಂಕ್ಲದ ಒರಿಯರಾತ ಒಂದು 25 ಎಕರೆ ಜಾಗತ ಇತ್ತಿರ ದೈವಳು ಅವು ಏರು ದಾನದ ಪಂಡ ಜೈನರ ಕಾಲವು ತಕ್ಳು ಅಯ್ನ ಸ್ಥಾಪನೆ ಮಾಡ್ತಾರೆ ಈ ಜೈನರಿಗೆ ವಿಶೇಷವಾದ ಆರಾಧನೆ ದೈವಳು ಒಂದು ನಂಗೆ ವಿಶೇಷವಾದ ಆರಾಧನೆ ದೇವರು ಆಂಡಲ ದೇವರನ್ನ ಆ ಪ್ರತಿರೂಪನೆ ದೈವಳು ಅಂತ ಪಂಪುನ ಒಂಜಿ ಎಂಕ್ಲೆಗೆ ಒಂಜಿ ನಂಬಿಕೆ ಉಂಡು ಆ ಪ್ರಕಾರ ಈ ಜಾಗೃತಿ ಗೊತ್ತಿದ್ದ ಪ್ರಕಾರ ಒಂಜಿ ಹೆಚ್ಚಿ ಕಡಿಮೆ 150 ವರ್ಷದ ಇತಿಹಾಸ ಉಂಡು ದಾಯಂದ ಬಂಡ ಎಂಕ್ಲೆ ಇಲ್ಲಡಿತ ನಾಡಿನ ಅಂಡ ಸಾಧಾರಣ ಅಜ್ಜರ್ನ ಆ ದೆಟ್ಟಲ ಮುಲ್ಪ ನೇಮಾಯಿನ ಲೀಸ್ಟ್ ಉಂಡು ಅಪಗವಂತ 1 ಆಣೆ ಎಣ್ಣೆ 2 ಆಣೆ ಅಂದಡು 5 ವರ್ಷ ಸಾಧಾರಣ ಐತೆ 80 ವರ್ಷ ಕರಿಯು ಅಪಗಲ ಅದನ್ನ ಅಜ್ಜರು ಬರ್ಪೆತೆ ನಗೆ ಇಡಗ ಐದರ್ತಕ ಅಪ್ಪಜ್ಜಿ ಬರ್ಪೆ ಐದರ್ತಕ್ಕೆ ಇತ್ತೆ ಎನ್ನ ಕಾಲೋ ಏನು ಬರ್ಪೆ ಎಂಕ್ಲೆದ ಹೀರು ಜಿಂಜ ಎಂಕರಿ ಮಗ ಉಳ್ಳಿ ನಾನು ಎಂಚ ಅಂತ ಆಪಣದು ಗೊತ್ತಿದ್ದಿ ಅಂತ ಎಂಕ್ಲೆದ ಆ ಪೂಜಿನ ಪಂಡಲ್ಲ ಅವು ಕುಟುಂಬಟು ದುಂಬುರ್ತಲ ಬತ್ತಿನ ಇರ್ತಾರೆ ಪರಂಪರೆಗೆ ನಾವು ಎಂಕ್ಲೆ ಶ್ರದ್ಧಾ ಭಕ್ತಿನ ಮಲ್ಪುವ ಎಂಕ್ಲೆ ಪುಗಾರ್ನತ್ತ ಎಂಕ್ಲೆ ವಾಂಜಿ ದೆಕ್ಕು ಬಂಡಲ ಅಭಿವೃದ್ಧಿ ಆಯ್ನ ಏನು ದುರ್ಗಾಪರಮೇಶ್ವರಿ ದೇವ್ರನ್ನ ಅಲ್ಪ 1 ವರ್ಷ ಪೂಜೆ ಮಲ್ತದೆ ಅಲ್ಲೆಲ್ಲ ಜೀರ್ಣೋದ್ಧಾರ ಆಯ್ನ ಇರ್ತಬುಕ್ಕ ಯಾನ್ ಬ್ರಹ್ಮಕಲಸ ಆಯ್ಬುಕ್ಕ ಅಲ್ಪ ಅರ್ಥ ಎಂಕ್ ಅನಿವಾರ್ಯ ಕಾರಣ ಇರ್ತಾರೆ ಏನು ಪಿದಾಯಿ ಬತ್ತದ ಇತ್ತೆ ಪೋಂದುಳ್ಳೆ ಬತ್ತಂದುಳ್ಳೆ ಪೂಜೆ ಮಲ್ಪಾರ ಎಂಕ ಆ ಪೂಜಿ ಅಂತ ಇತ್ತೆ ಬೇತ ಎಂಕ್ ಕೆಲವಂತ ವಿದ್ಯೆ ಇತ್ತಿನ ಇರ್ತಾರ ಆ ವಿದ್ಯೆಲ್ಲ ಎಂಕ ದೇವರು ಎಡ್ಡೆ ರೀತಿ ಉತ್ತಮ ರೀತಿ ನಪ್ಪಾಪಿಲಕ್ಕ ಅನುಕೂಲ ಮಲ್ತ ಕೊಡ್ತಾರೆ ಅಂದಿರ್ತಾರ ಈ ಸೇವೆ ಮಲ್ತತೋ ಆ ದುರ್ಗಾಪರಮೇಶ್ವರಿ ಪಂಡ ಈ ಗ್ರಾಮದ ದೇವರು ಆ ಗ್ರಾಮದ ದೇವರೆಲ್ಲ ಉದ್ಧಾರ ಅಂಡು ಅವೇ ಪ್ರಕಾರ ಐತೆ ಅಕ್ಕ ಜಾತ್ರೆ ಆಯ್ಬುಕ್ಕ ಮುಲ್ಪ ಜಾತ್ರೆ ಆಪುಣಂಜಿ ನಮ್ಮನ ಒಂಜಿ ದುಂಬುರ್ತಲ ಐತೆ ನಮ್ಮ ತೀರ್ಮಾನ ಆ ಪ್ರಕಾರ ನಾನು ಆಪಿಂಚಿನ ಸೇವೆಗಳನ್ನು ಇಂಚನ ದುಂಬುಗ್ಲ ಎಂಗ್ಲ ಜೋಕುಳು ಜಾಕುಳ ಕಾಲ ಬಿಟ್ಟಾಗ್ಲ ಎಡ್ಡಾತ ಆ ಶಕ್ತಿ ನಡಪಾತು ಕೊರ್ತು ಮಾತೆರೆಗ್ಲ ಸುಖ ಶಾಂತಿ ನೆಮ್ಮದಿ ಆರೋಗ್ಯ ಆಯುಷ್ ಸರ್ವ ಕೊರಡು ಐನರ್ಥ ಜಾಸ್ತಿ ಮಾಹಿತಿ ಬೋಡನಾಡ ನಮ್ಮ ಹಿರಿಯಕ್ಲೆಡ ಬಟ್ಟ ಕೇಂಡಿತ್ ತಿಳುವಳ್ ಮಲ್ಪಳಿ ಇತ್ತೆತ ಗೊತ್ತಿತ್ತಿನ ಪ್ರಕಾರ ದುಂಬೆ ಆಂಡ ಬುಕ್ಕೊಂಜಿ ಉಂಡು ದೇವರನ ಮೂಲೋ ದೈವಳ್ನ ಮೂಲೋ ನಾಡ್ರ ಪವರ ಬಲ್ಲಿ ಅಂದೆಲ್ಲ ಶಾಸ್ತ್ರ ಉಂಡು ಅಂದರ್ತಾರ ನಂಗೆ ಗೊತ್ತಿತ್ತ ಪ್ರಕಾರ ನಮ್ಮ ನಂಬೊಂದು ಇತ್ತಿರದಾಟ ಖಂಡಿತ ನಂಗೆ ದೇವರು ಎಡ್ಡೆ ಮಲ್ಪೇರು ಅಂದು ಪಣ್ಪುನ ಎಂಕ್ಲೆಗೊಂಜಿ ಮನವರಿಕೆ ಮಾತದ ಎಂಕ್ಲೆಗೊಂಜಿ ಐನ ಅನುಭವ ಬತ್ತಂಡು ಅಂದರ್ತಾರ ನನ್ನ ಇಂಚನೆ ಈ ಜಾಗಟ್ ಮಾತಾ ಆ ದೈವ ದೇವ್ರನ್ನ ಕೆಲಸಗಳು ಪೊರ್ರು ಆ ದೇವ್ರನಕ್ಲೆ ಎಂಕ್ಲೆ ಇರ್ತೆ ಸೇವೆಯನ್ನು ಸ್ವೀಕಾರ ಮಲ್ತಂದು ಇಡೀ ನಮ್ಮ ಗ್ರಾಮನು ಮುಲ್ಪ ಗ್ರಾಮೋಡಿತ್ತಿನ ಭಕ್ತರಿಗೆ ಮಾಂತೆಲ್ಲ ಸುಖ ಶಾಂತಿ ನೆಮ್ಮದಿ ಆರೋಗ್ಯ ಆಯುಷ್ಯ ಕೊರತು ಸರ್ವರಕ್ಷಣೆ ಮತ್ತು ಕೊರಡೂಂದು ಪಂಡತ್ ಏನೊಂಜಿ ಪೂಜೆ ಮಲ್ಪನ ಏನು ಹೇಳ್ತಾರ ಪಂಡತ್ ಈ ರಡ್ಡು ಪಾತೆರನ್ನು ಮುಗಿಪೆ ಈ ಶಕ್ತಿ ನಮ್ಮೊಂದು ಬರ್ಪುನ ಗ್ರಾಮಸ್ಥೆ ಮುಲ್ಪದ ಸೊ ಮುಲ್ಪದ ಗ್ರಾಮಸ್ಥರಾದ ಕೆಲವೊಂದು ಮುಲ್ಪದ ಕಟ್ಟುಪಾಡು ಉಪ್ಪುಂಡು ಕೆಲವೊಂದು ನಿಯಮ ಉಪ್ಪುಂಡು ಮುಲ್ಪ ಪೂರ ಎಂಚ ಉಂಡು ಆಚಾರ ವಿಚಾರ ಪಂಡದು ಮುಲ್ಪ ಪಂಡ ಎಂಕ್ಲ ಈ ಕಾಪು ಉಪ್ಪರಡ್ಕಾಗ ಪೊಂಜನಕ್ಲೆಗ್ ಉಳಾಯಿ ಪ್ರವೇಶ ಇಜ್ಜಿ ಅವು ದುಂಬುಡ್ದೆ ಇಂಚ ಆಯ್ನ ಒಂಡ ಉಳ್ಳಾಲ್ದಿಗಲ ಪೊಂಜನಕ್ಲ ದಂಡ ಒಂಜಿ ದುಂಬುದ ಎಂಕ್ಲ ಕಟ್ಟುಪಾಡ್ದ ಕ್ರಮ ಉಂಡು ಪೊಂಜನಕ್ಲು ಉಳಾಯಿ ಬರಿಯರದ್ದಿ ಅಂಚನೆ ಕೆಲವು ಮೂಲ ಅಂತ ಅನಾಹುತೋಲ ಆತ ದುಂಬು ಎಂಕ್ಲ ಕ್ಷೇತ್ರ ಸರಿಯಾವಂದೆ ಪುನಗ ಕೆಲವೊಂಜಿ ಮುಗೆರ ಮಂಜೂರ್ಲಿ ದುಂಬು ಒರಿದಿತ್ತುಂಡು ಅವಾಗ ಐನ ಐಕು ದುಂಬು ಒಂಜಿ ಕೆಲವು ಜನ ತಕ ಇಟ್ಟು ಗರ್ನಾಲ್ ಬಿಡವನ ಎಂಚೆಂಜನ ಪೂರ ಆತುಂಡು ಐಕೆ ಪೂರ ಎಂಕ್ಲ ಈ ಕ್ಷೇತ್ರದ ದೆಯ್ಯೋಲೆನ್ ಪೂರ ಜೀರ್ಣೋದ್ಧಾರ ಮಲ್ತ ನಡೆದೋಕ ಈ ಮುಲ್ಪ ಒವ್ವೊಂಜಿ ಅವಘಡ ಇದ್ದಂದ ಈ ಕ್ಷೇತ್ರ ಬಾರಿ ಪೊರ್ಲುಡು ಬೆಲಗೊಂದು ಉಂಡು ಎಂಕ್ಲೆ ಮೈನ್ ಬಂಡ ಈ ತುಳುನಾಡ್ದ ದಕ್ಷಿಣ ಕನ್ನಡ ಜಿಲ್ಲೆದ ಎಂಕ್ಲ ಮೂಡಾಯದ ಊರು ಬಂಡ ಸಿಸಿಲ ಮಾಗನೆ ಐಟ್ ಪತ್ತೆಡ್ಕ ಗ್ರಾಮ ಉಪ್ಪೋದು ಇತ್ತೆ ಹತ್ತೆಡ್ಕ ಗ್ರಾಮ ಅಂಡು ಉಪ್ಪರಡ್ಕ ಬಂಡ ನಿಂತಿ ಕಲ್ಲು ದುಂಬುದ ಪುದಾರು ಅವು ಇತ್ತೆ ಉಪ್ಪರಡ್ಕ ಅಂಡು ಅಂಚೆ ಪೂರ ಆಯ್ಕೆ ಪೂರ ದುಂಬುದ ಅಂತ ಪುದಾರುಂಡು
ಬುಕ್ಕ ಈ ಕ್ಷೇತ್ರದ ಮೀಪುನ ದೈವಲು ಮೀಪು ನಾವು ಈ ನಿಕ್ಕಲಬಹುದು ಆ ಗುಡ್ಡೆಡ್ ಅಲ್ಪ ಒಂಜಿ ಕೆರೆ ಉಂಡು ಕೆರೆ ಅಂಡ ತೋಡುದು ಅಲ್ಪ ಒಂಜಿ ಕೆರೆ ಅವು ಏಪಲ ನೀರಾಜ್ಯ ಆಯ್ತು ಅವು ಇತ್ತೆಲಬಹುದು ಅಲ್ಪ ಮೀದು ಬರೋಡು ಸುರುತ ಒಂಜಿ ದೇಮ ಅವ್ರದಂಡೆ ಇಡೆ ಬತ್ತದ ಮೀದೇ ಬರೋಡು ಐಟ್ಟು ಒಂಜಿ ಪೊಂಜು ಎಂಕ್ಲ ನಿರಕರತೆ ಪೊಂಜು ದುಂಬದ ಕಾಲುಡು ಏನು ಎಲ್ಲಿ ಎಪ್ಪುನಾಗ ಒಂಜಿ ಹತ್ತಾದನ ಪೊಂಜು ಹೋಗುದು ನೀರ್ದ ಸಮಸ್ಯೆ ಅಪ್ಪ ಪೊಂಜು ಮೀದು ಬತ್ತದ ಚಳಿಗಾಯ್ತದೆ ಇಪ್ಪುನಾಗ ಸೂ ಬತ್ತದ ನಿಗಾರ್ದು ಸೈತ ನಾವು ಭಾರಿ ಸಮಯ ರೊಕ್ಕ ಬರ್ತದೆ ಸೈತ ಐಡ್ದಕ್ಕೂ ಭಾರಿ ಜಾಗ್ರತೆ ಮಾಡ್ತಂದು ಈ ಕ್ಷೇತ್ರಡು ಎಡ್ಡೆ ಇಂಪ್ರೂವ್ ಅವನುಂಡು ದಿನೋಡು ದಿನ ಎಂಕ್ಲ ಕ್ಷೇತ್ರ ಬೆಳಗೊಂದೇ ಉಂಟು. ಉಳ್ಳಾಲ್ತಿ ಬರೆಯನ್ನು ಬಿಡಿಯೋದನ್ನ ಪಕೀರ್ತಿ ಮಣ್ಣು ಬರಬಲ್ಲಿ ಅಂಜ ಅಂಜ ಓಡೆ ಬರ ಮುಟ್ಟಲ ಕೀರ್ತಿಲ್ಲ ಮಣ್ಣು ಕೀರ್ತಿಲ್ಲ ದೈವ ದೇವರಿಂದ ಈ ಮಣ್ಣು ತಂದು ಇಲ್ಲಿ ಮಾಯಮತ್ತ ಕಲೆ ಸತ್ಯ ಅಜ್ಜತ ಅಜ್ಜ ಅಪಗ ಹೊರತು ಮಂದಿ ಬಂದೆ ಹೊಸ ತೋಡಂದೆ ಇರುಬಡು ಇನಿ
ಯಾನ ಲೆಪ್ಪು ಮದಿಪುಡು ದಾನ ಎಲ್ಲ ಹೆಚ್ಚು ಕಮ್ಮಿ ಆದ ಬೋದಿತ್ತಲ್ಲ ಹಿರಿಯಾಗಲು ಮಲ್ತಿ ಕಟ್ಟಿ ಬಲ್ಲಾಗಲಂತ ಮಲ್ತೊಂದು ಬತ್ತಲ ಮದಿಪು ಅಂಚನೆ ಹೆಬ್ಬಾರಿಕೆ ಜನ ಗೊತ್ತು ವಾಲ್ಯ ಪದ್ನಾಜಿ ಗ್ರಾಮ ಪಂಚಾಯತಿ ಒರಿತೊಂದು ಬತ್ತಲ ನಂತ ಪ್ರಕಾರ ಇನಿ ಪಕ್ಕದ ಮರ್ಯಾದೆ ನಂಚು ನಮ್ಮ ಮರ್ಯಾದೆ ಪಕ್ಕೋಗ ತೀರ್ಮಾನ ಅಂಚತ್ತ ಪಕ್ಕ ಊರು ಫಲಮಾಕ ಊರು ಮೈತ ನಂಚನ ಹೆಬ್ಬಾರಿಕೆ ಜನ ಗೊತ್ತು ವಾಲ್ಯ ಪದ್ನಾಜಿ ಸಂಸಾರಲ್ಲ ಅಂಚನೆ ಗ್ರಾಮ ಪದ್ನಾಜಿ ವರ್ಗ ಸಂಸಾರಗಳೆಲ್ಲ ತೂತಕ್ಕೆ ಅಂತ ಅಂದ ಪೊರ್ಕ ಪುಲಿಗೆ ತೂಕ ಪಕ್ಕ ಧರ್ಮ ನ್ಯಾಯ ಪ್ರಕಾರ ಭೂಪಿಂಗಾರದ ಸತ್ಯಕ್ಕೆ ಭೂಪಿಂಗಾರ್ದಿಸಲು ಗಂಧ ಪೂಲೆ ತೆಗೆದು ಗಂಧ ಪೂಲಿಯೇ ಅಂಚನೆ ತೆಗೆದು ಇಲ್ಲಿ ದೇವರಿಗೆ ಕೊಡಿಯರ್ದ ಕೈಲು ಮೂರ್ತ ಮಂತದ ಉಚ್ಚೆ ಬಲಿ ನಡ್ತಂದಿತ್ತರ ಅದೇ ಇನ್ನು ಹೆಣ್ಮಂಗಲ ಪದ್ನಾಜಿ ಬಲಿ ಬರ್ಬೋದು ವಸಂತ ಕಟ್ಟಿಟ್ಟುಕೊಳ್ಳೋದು ವಸಂತ ಕಟ್ಟಿಕೊಂಡು ಸಂದೇಶ ಬಂದಿದೆ ದರ್ಶನ ನರ್ತನ ಕೊಡದು ದರ್ಶನ ಬಲಿ ಆದು ಬೆಟ್ಟಾಲು ಕಾಣಿಕೆ ಸೇವೆ ಎಂಕುಲೆಕ್ಕನ ಸತ್ಯಲು ಮುಲ್ಪುಡುವನ್ನ ಜನ ಕುಡಿಯಾಡಿದ ಇದುಳು ಕುಡಿಯರಪಡು ಹೊರಬಂಡಾರ ಇருந்து ಭಂಡಾರ ಕಾಣಿಕೆ ತೀರ್ಮಾನ ಭಂಡಾರ ಕಾಣಿಕೆಗೆ ಅನುಕೊರಪೆ ಭೂಪಿಂಗಾರ್ಕೂ ಮತ್ತು ಪೂರ ಪಂಪನ ಪ್ರಕಾರ ಭಾರಿ ಕಾರಣಿಕ ಉಪ್ಪುನ ಶಕ್ತಿ ಪಂಡ ಈ ಒಂಜಿ ದೇವಸ್ಥಾನ ಜೊತೆಗೆ ಈ ಎಲ್ಲರದೂಕ ಫೆಬ್ರವರಿ 9 11 ತಾರೀಕು ಮುಟ್ಟ ಮುಲ್ಪದ ಒಂಜಿ ವಾರ್ಷಿಕ ಜಾತ್ರೆ ಕೂಡ ಉಂಡು ಅಂಚದು ಪ್ರತಿಯೊರಿಲ್ಲ ಈ ಒಂಜಿ ಗ್ರಾಮಸ್ಥರು ಬಸದು ಮುಲ್ಪದ ಒಂಜಿ ಜಾತ್ರೆಗೆ ಪಾಲ್ಗೊಳ್ಳುದು ಮಾತೆಲ್ಲ ಒಂಜಿ ಐಟ್ ಸಂತೃಪ್ತಡಾಡು ಪಂದ್ ಯಾನಕೇನೊಂದುಲ್ಲೆ ವನಿಶ್ ಬುಕ ರೂಪೇಶ್ ಜೊತೆ ಶ್ರೇಯ್ ಶೆಟ್ಟಿ ಸುದ್ದಿ ನ್ಯೂಸ್ ಉಪ್ಪರಡ್ಕ.